ಮೂಲೊಂಜಿ ಜನ ball full batting ಮಲ್ತೊಂದುಲ್ಲೇರು. ಬಾರಿ ಶೋಕಿತ್ತಡು. ಒಂಚೂರು ಬೇಗ ಬೈದನ್ನ ಕೆಲವು ವೆರೈಟಿ ಪೂರ ತಿಕ್ಕುದು. ಆಣೆ ಎಂಕಲ್ ಒಂಚೂರು ಲೇಟ್ ಬತ್. ಫುಲ್ ಕಾಡು ಉಂಡು, ಕಾಡು ಚಿರತೆ ಉಂಡು ಅಂದ್ ಪನ್ಪೇರು. ಹೆಂಗ್ ಗೊತ್ತಿಜ್ಜಿ, ಜೋಕುಲ್ ಗಾಡಿಡು ಕುಲ್ದೇರು. ಸ್ವರ್ಗಕ್ಕೆ ಏನೇ ಮೂರೆಗೆ ಏಣಿಯ ತೂಲೆ ಅಲ್ಪ. ವಾವ್, ಯಬ್ಬೋ. ಅಂದವೇ ಬ್ಲಾಗ್ ತೂಯಿನಗೆಲ್ಲ ತರಿದಿರ್ಗು. ಮಸ್ತ್ ಆಕ್ಸಿಡೆಂಟ್ ಆಪಿನ ಒಂಜಿ ಸ್ಪಾಟ್ಗೆ ಅಂಚಾದವು ಬಂಡಿನ ಮಾರಿದ ಲೆಕ್ಕ ಒಂಜಿ ಪ್ರತಿಷ್ಠಾಪನೆ ಮಲ್ದೇರು. ಅವು ತೋಜಾರಿಗೆ ಇಂಕ್ ಮದ ಮರತು ಪೋಂಡು. ಮೆಲ್ಲ ಮೊಬೈಲ್, ಓಯ್ ಮೊಬೈಲ್ ಮೆಲ್ಲ. ಓಯ್ ಏ ಚಂಡಿ. ಬಾರಿ ಶೋಕ್ ಉಂಡು ಪ್ಲೇಸ್. ನಿಗಿಲ್ಲ ಬಲೆ ಎಂಜಾಯ್ ಮಲ್ಪ್ಲೆ. ನಿಕ್ಲೆ ನಗಲೇನಲೆ ತಂಬಲೆ. ಮಾತರಿಗ್ಲ ಸೊಲ್ಮೇಲು ಯಾನ ನಿಕ್ಲೇನ ಮೋಕೆದ Priyanka Santosh. Welcome back to my YouTube channel ತುಡರದ ಬೊಲ್ಪು. ಬರ್ಸ ಬರ್ಸಗು ರಜಾ ಕೊಡ್ತೇರು. ಅಂಚಾದ್ ಇನಿ ಒಂತೆ ಕಮ್ಮಿ ಉಂಡು. ಬ ಅವು ಅಂಚೆನತೆ ಗೌರ್ಮೆಂಟ್ ದಗಲ್ ರಜಾ ಕೊರಿ ಕೂಡ್ಲೆ ಬರ್ಸ ಕಮ್ಮಿ ಇಪ್ಪುಂಡು. ಅಂಚಾದ್ ಇನಿ ಶುಕ್ರವಾರದ ದಿನ ಎಂಕುಲು ಎನ್ನೊಂಜಿ ಫ್ರೆಂಡ್ ಬ್ಯಾಂಗ್ಳೂರು ಉಡ್ದು ಬೈದೊಲು. ಪಂಡ ಊರ್ದಾಲೆ, ಯಾನ್ಲ ಮಸ್ತ್ ಕ್ಲೋಸ್ ಎಂಕುಲು. ಎಂಗ್ ನೆನಪುಂಡು, ಯಾನ್ ಫೈನಲ್ ಇಯರ್ ಉಪ್ಪನಗ ದಿಂಚಿ ಯಾನ್ ಬೊಕ ಆಲ್ ಮಸ್ತ್ ಕ್ಲೋಸ್ ಫ್ರೆಂಡ್ಸ್, ಶ್ರುತಿ ಪಂದ್. ಅಂಚ ಆಲ್ ಬ್ಯಾಂಗ್ಳೂರುಡ್ದು ಬೈದೊಲು. ಅಂಚ ಅಲೆಗ್ ನಮ್ಮ ಉಡುಪಿಡ್ ಬತ್ತದ ಮೀನ್ ತಿನ್ನೋಡಿಗೆ, ಬ್ಯಾಂಗ್ಳೂರು ಪ್ರಾತ್ ಫ್ರೆಶ್ ಸಿಕ್ಕುಜಿಗೆ, ಅಂಚ ಮೀನ್ ತಿಂಡ್ರೋಡ್ ಪಂಡೋಲು. ನಮ್ಮ ಎಂತ ಹೋಟೆಲ್ ವಿಶ್ವಾಸ ಉಂಡತೆ, ಆ ಒಂಜಿ ವ್ಲಾಗ್ ಮಲ್ದಿತ್ತೇನೆ ಹೋಟೆಲ್ ವಿಶ್ವಾಸದ. ಐಕ್ ಎಡ್ಡೆ ರೆಸ್ಪಾನ್ಸ್ ಬೈದನು. ಶಾರ್ಟ್ಸ್ ಮಲ್ದಿನಲ್ಲ ಎಡ್ಡೆ ವ್ಯೂಸ್ ಆತನ. ಅಂಚೆನೆ ಫುಲ್ ವ್ಲಾಗ್ ಪಾರ್ದೆ ಯಾನ್. ತೂತು ಜಡೆ ಈ ಒಂಜಿ ಡಿಸ್ಕ್ರಿಪ್ಷನ್ ಪಾರ್ದುಪ್ಪೆ ಐತ ಒಂಜಿ ಲಿಂಕ್ ತೂಲೆ ನಿಗಲ್. ಅಂಚ ಇನಿ ಅಲೆಗ್ ಮೀನ್ ತಿಂಡ್ರೆಗ್ ಬೋಡದು ಎಂಕಲ್ ಹೋಟೆಲ್ ವಿಶ್ವಾಸಕ್ಕೆ ಬೈದ. ಮುಲ್ಪ ಹೋಟೆಲ್ ವಿಶ್ವಾಸದ ಒಣಸ್ ಮಲ್ತದ ಎಂಕಲ್ ಬೊಕ ಆಗುಂಬೆ ಪೋರೆಗುಲ್ಲ. ಆಗುಂಬೆಡ್ ಎಂಚ ಉಂಡು ಪನ್ಪಿನ ಒಂಜಿ ವೀವ ಆದುಪ್ಪಡು, ಸನ್ಸೆಟ್ ಆಪಿನ ತೋಜು ನಿಜ ಗೊತ್ತಿಜಿ ಈ ಮುಗಾಲಗ್. ಸೊ ಅವೇನ್ ಪೂರ ಎನ್ನ ಒಂಜಿ ಇನ್ನಿತ ಈ ಒಂಜಿ ವೀಡಿಯೋ ತೂಯೆರ್ಗುಲಾರ್. ಬಲೆ ಐತೆ ಒಣಸ್ ಮಲ್ಪುಗ ಬಡ ಒಂದು ಜೋರು. ಎಂಕ್ ಲೇಟ್ ಆದ ಬೈದೀನಿ ಒಣಸ್ಗೊಲೆ. ಸಂದೇಶಣ್ಣಿ ಮೂಲುಲೆ ರೆಡ್ಡೆ ಫೇಮಸ್ ಆಯಿರು ಸಂದೇಶಣ್ಣಿ ಅತೆ. ಇದು ತೂಕ ಕಿಚನಿಗೆ ಪೋಯಿ ನಮ್ಮ ಏನ ಮಾತುಂಡು ತೂಕ. ಎಂಕಲೊಂಜಿ 4 ಪೀಸ್ ಕಬಾಬ್ ದಿವೇರೆ ಪಂತ. ಬಕ ಮೀನ್ ಇಜ್ಜಿಗೆ ಓಲ. ಎಂಕಲ್ 3 ಗಂಟೆ ಆತನ್ ಬಂದಾಗ ಒನಸ್ಗ್. ಓ ಮೀನು ಉಂಡು ಎಂಕಲೆ? ಏರಿಯೇ? ಶ್ರುತಿ ಏರಿ ತಿನ್ಪನ? ಏರಿಗೆ ಏರಿ ಏನ ಬೋರಿ ಮಾರ್ದು ಏರಿ ತಿಂತೇರಿಗೆ ಅವ ಅಲ್ಲ. ಅಂದ ಅಂದ ಅಂದ. ಅಂಚ ಅಂಚ ಏರಿ ತಿನ್ನ ಏರು ಮಾರ್ ಏರುನು ಮಾರ್ದಿಗೆ ಅಂಚ ತುಳು ತೊಂಜಿ ಗಾದೆ. ಅಂಚ ಅಂಚ ಆತ್ಲ ಕ್ರೇಜ್ ಮೀನ್ದ. ಒಂದೇ ಜನ ನಮ್ಮ ಬ್ಯಾಂಗ್ಳೂರ್ದ ಶ್ರುತಿ ಇತ್ತ ಬ್ಯಾಂಗ್ಳೂರ್ ಉಪ್ಪುನು ಊರುದಾಲ್ ಬ್ಯಾಂಗ್ಳೂರು ಸೆಟಲ್ ಆತರ್ ಇತ್ತೆ. ಅಂಚ ಇತ್ತೆ ಮೀನ್ ತಿಂದುಂಡಿಗೆ ಒಂದು ಮೀನ್ ಪೂರ ಎಂಕಲ್ ತಿನ್ಪುಜ, ಆಲ್ ತಿನ್ಪು. ಲೆಡ್ಡೆ ಉಂಡತೆ, ಪಜ್ಜಿ ಉಂಡತೆ, ಪಜ್ಜಿ ಉಂಡ. ಅಂಚ ಒಂದೊಂಜಿ ಮಲ್ಪ್ಲೆ. ಬೊಕ್ಕ ಬಂಗುಡೆ, ಬಂಗುಡೆ ಇತ್ತೆ ಸ್ಟೋರೇಜ್ ದ ಉಪ್ಪುನತೆ ಪನೋಡೆ ಅತ್ತೆ ಅವೇನ ಅಂದಂದ. ಓಕೆ, ಪಂಡದೆ ಕೊರ್ಪಿನ ಅವು ಲಾಯ್ಕ್ ಮಲೇಜಿ. ಬಂಗುಡೆ ಕೊರ್ಲೆ ನಮ್ಮ ವಿಡಿಯೋಗ್ರಾಫರಿಗೆ. ಯಾವ ಮೀನು? ಓ ಬಂಗುಡೆ. ಮೊಗಲಿ ಬಂಗುಡೆ ಅವತಾ ಚೋಕೋ ಡಿಸ್ಕೋನ? ಡಿಸ್ಕೋ ಉಂಡೆ. ಆ ಒಂಜಿ ಡಿಸ್ಕೋ ಪಾಡ್ಲೆ. ಓಕೆ, ನಿಕ್ ಡಿಸ್ಕೋ. ಹಾಂ, ರಡ್ಡ್ ಡಿಸ್ಕೋ, ರಡ್ಡ್ ಡಿಸ್ಕೋ. ಮಕ್ಕಿ ಇಲ್ಲದ ರಡ್ಡ್ ಡಿಸ್ಕೋ, ಒಂಜಿ ಏರಿ, ರಡ್ಡ್ ಬಂಗುಡೆ. ಓಯ್ ಬಂಗುಡೆ ಅತೆ. ಓಯ್ ನಮ್ಮ ನನ್ನ ಒಣಸುಗು ಕುಲ್ಲುಗ ಪೊಯ್. ಇತ್ತೆ ಒಣಸು ಬೈದುಂಡು. ಪೊಡಿ ಮೀನ್ದ ರಸ ಉಂಡು, ಒಂಜಿ ರಡ್ಡ್ ಎಕ್ತಿಲ್ ಉಂಡು. ಎಂಕುಲು ಬನ್ನಗ ಮಸ್ತ್ ಲೇಟ್ ಆತನ, 3 ಗಂಟೆ ಆತನ. ಅದ ಮುಟ್ಟ ಆಲ್ಮೋಸ್ಟ್ ಪೂರ ಖಾಲಿ ಆತನ್ಗೆ. ಆಂಡಲ ಬಂಗುಡೆ, ಡಿಸ್ಕೋ ಬೊಕ ಏರಿ ಬೊಕ ಒಂದು ಸುಕ್ಕ ಮಲ್ದೆರು. ಇನಿಲ ಕೋರಿ ಸುಕ್ಕ ಇತ್ತನ್ಗೆ. ಐತ ಖಾಲಿ ಎಂಕಲೆಗ್ ಗ್ರೇವಿ ತಿಕ್ಕುದುಂಡು. ಎಂಕಲ ನಸಿ ಬಂದೇವನಲ್ಲಿ. ಬೊಕ ಕಬಾಬ್ ಉಂಡು, ಬೊಕ ಒಂಜಿ ವೆಜಿಟೇಬಲ್ದ ಕೈಪ್ ಇತ್ತುಂಡು. ಅವು ಒನಸ್ ಬಂದ ಮುಟ್ಟ ಎಂಕುಲು ಆಲ್ಮೋಸ್ಟ್ ಖಾಲಿ ಮಲ್ತ. ಎಂಕ್ ಪನ್ನಗನೆ ಬಾಯಿ ನೀರು ಬರೋದು. ಅವು ಬಾರಿ ಲಾಯ್ಕ್ ಆತನತ. ಒಂದು ತೌತೆದ ಅವಳು ಆಗಿತ್ತು. ನಾವು ಮೀನು ಚೊಂಚೊಕೋ ವೆದ ಎಡಂಡಿ ತಿನ್ಲೆ. ಅಗಲ್ ರಜನೆ ಡಿಸ್ಕೋ ಆರ್ಡರ್ ಮಲ್ದೇರು. ಏರಿ ಎಂಚೊಂಡು? ಫ್ರೆಶಾ? ಇತ್ತೆ ಎಂಕಲ್ ಪೂರ ತಿಂದು ಖಾಲಿ ಮಲ್ಪುವ. ಆಯ್ಡಬಕ್ಕೆ ಎಂಕಲ್ ಒಡೆ ಪೋಪ ಪನ್ಪಿನ ತೋಜವ. ಇತ್ತೆ ಒಣಸು ಪೂರ ಆಂಡ್. ಎಂಕಲ್ ಇರೆ ತೂವೊಲಿ ನಿಗಲ್. ಲೇ ಇರೆ ತೂದೆ ಪನೊಲಿ ರಿವ್ಯೂ. ಮೂಲೊಂಜಿ ಜನ ball full batting ಮಲ್ತೊಂದುಲ್ಲೇರು. ಬಾರಿ ಶೋಕಿತ್ತಡು. ಒಂಚೂರು ಬೇಗ ಬೈದನ್ನ ಕೆಲವು ವೆರೈಟಿ ಪೂರ ತಿಕ್ಕುದು. ಆಣೆ ಎಂಕಲ್ ಚೂರು ಲೇಟ್ ಬತ್ತ. ಬಕ್ಕ ಮೊಗುಲು ಸೋಡಾ ಪೂರಗೆ ತೊಂಡೇರು, ಪೈನಾಪಲ್ ಬಕ್ಕ ಪೇರಳೆಗೆ ಬಾರ್ ಲಾಯ್ಕಿತ್ತು. ಲಾಯ್ಕಿತ್ತನದ ಒಣಸ್ ಎಂಚ ಎತ್ತಡು ಶ್ಲೋಕ ನಂಗೆ ಫಸ್ಟ್ ಬತ್ತಿನ ತಿಡೆಗ್ ಅತೆ ಎಂಚ ಎತ್ತನು ಒಣಸ್ ಇಡೇ ಬೈದಾರೆ. ಏಪ ಬೈದಿನಿ ಇಜ್ಜಿ ಒಂದು ಫಸ್ಟ್ ಬರ್ಪಿನ್ ಇಡ್ಡಿ ಜಾವು ಬ್ಯಾತನ ಇಡೇ ಫಸ್ಟ್ ಬರ್ಪಿನ ಅಗಲ್ ಅಗಲ ಇಷ್ಟ ಅಣಿಗೆ ಒಣಸ್ ಒಂದು ಶ್ಲೋಕು ನೀರೆ. ಇತೆಂಕುಲು ಹೋಟೆಲ್ ವಿಶ್ವಾಸಡ್ ಗಟ್ಟಿಡ್ ಒಣಸ್ ಮಲ್ತದ. ಆಗುಂಬೆದ ಸೈಡ್ ಪೋಂದು ಪೋಂದುಲ್ಲ. ಇತೆಂಕುಲು ಹೆಬ್ರಿಗೆ ಬೈದ. ಹೆಬ್ರಿಗೆ ಬರ್ನಾಗ ಜೋರ್ ಬರ್ಸ ಬರೋನಿತ್ತಂಡ. ನನ್ನ ಆಗುಂಬೆಡ್ ಎಂಕಲೆಗ್ ಅಲ್ಪ ಅಂಚಿಂಚಿ ಪೋರೆಗಿತ್ತಂಡ ಕೊಡೆ ಬೋಡತೆ ಬರ್ಸ ಬತ್ತಂಡ. ಐಕ್ ಅಲ್ಪ ಒಂಜಿ ಕೃಷ್ಣ ಪಂಡದ ಫ್ಯಾನ್ಸಿ ಸೆಂಟರ್ ಇತ್ತಂಡ. ಅಡೆ ಪೋದು ಈ ಒಂಜಿ ಕೊಡೆಗೆ ತೊಂಡ ನಿಗಲೆಗೆಲ್ಲ ಲಾಗಿಲಾಗಿದ್ದ ಕೊಡೆ ಬೋಡು ಅಡೆಗೆ ಪೋಲೆ. ಒಂದು ಪೇಡ್ ಪ್ರಮೋಷನ್ ಅತ್ತ ಯಾನರ್ಡ ಪಂತೆ ಎಂಕಲ್ ಕೊಡಗೆ ತನ್ನವಿನ ಬ್ಲಾಗ್ ಪಾಡುವೆ ಅಂದ್. ಒಂದು ಓಲುಂಡು ಪಂಡ ಹೆಬ್ರಿ ಜಂಕ್ಷನ್ ಇಡೆ ನಿಗಲು ತುಯಡ ಅಲ್ಪ ಕೃಷ್ಣ ಫ್ಯಾನ್ಸಿ ಸೆಂಟರ್ ಅಂದು ಪೋಡು ಅಡೆ ಪೋಲೆ. ಇತ್ತೆ ಎಂಕುಲು ಹೆಬ್ರಿಗೆ ಬೈದ. ನಾನು ಎಂಕಲ್ ನೆಕ್ಸ್ಟ್ ಸ್ಟಾಪ್ ಆಗುಂಬೆ ತಿಕ್ಕ ಪೊಯ್. ಫುಲ್ ಕಾಡು ಉಂಡು, ಕಾಡಿಡು ಚಿರತೆ ಉಂಡು ಅಂದ್ ಪನ್ಪೇರು. ಹೆಂಗ್ ಗೊತ್ತಿಜ್ಜಿ. ಜೋಕುಲ್ ಗಾಡಿಡು ಕುಲ್ದೇರು. ಬೊಕ ಎಂಕಲ್ಲ ಶ್ರುತಿ ಮೇಡಮ್ ಕೊಡೆ ಬತ್ತದೇರು ವಿಡಿಯೋದವರೆಗೆ. ಎಸ್, ನನ್ನ ನಮ್ಮ ಆಗುಂಬೆ ತಿಕ್ಕಗ ಪೊಯ್. ತುಲೆ ಇತ್ತೆ ನಮ್ಮ ಆಗುಂಬೆ ಎಂಟ್ರೆನ್ಸ್ ಅತೆ. ಆಗುಂಬೆ ಸ್ಟಾರ್ಟ್ ಆವೊಂದುಂಡು. ವ್ಯೂ ತೂವೊಲಿ ನಿಗುಲು. ತುಲೆ ಎತ್ತ ಲಾಯ್ಕ್ the view ತುಲೆ. ವಾವ್, ಒವು ಸ್ವರ್ಗಲ ಇಜ್ಜಿ ಉಂದೆತೆ ದುರುಡು. ವೈಪರ್ ಹಾಕಿ ಡೈವರ್ಲೆ ವೈಪರ್ ಹಾಕಿ. ತುಲೆಗೆ ಅವು ಒಂಜಿ ವ್ಯೂ. ಇತ್ತೆ ಎಂಕುಲು ಆತ್ ಮಿತ್ತು ಪೋಪ ಅತೆ. ಮುಲ್ಪ ಚೆಕ್ ಪೋಸ್ಟ್ ಉಪ್ಪುಂಡು ಅತೆ. ಅಲ್ಪ ಚೆಕ್ ಪೋಸ್ಟ್ ಪಿರೋಡು. ಒಂದೊಂಜಿ ವ್ಯೂ ತೂನಗನೆ ಖುಷಿ ಆಪುಂಡು. ಪೂರ ಗಾಡಿ ಪೂರ ಅಲ್ತಿರ್ದೆ ಬರೋದುಂಡು. ನನ್ನ ಒಂತೆ ಪೊರ್ತುಡು ನಮ್ಮ ಅಲ್ಪ ಮಿತ್ತುಡುಪ್ಪುವ ಬೆಟ್ಟ ತೋಜೊಂದುಂಡತೆ. ವಾವ್, ಬರ್ಸೋಗು ಬಾರಿ ಶೋಕ್ ಆಪುಡು. ವಾವ್, ಇದು ಸ್ಟಾರ್ಟ್ ಆಂಡ್ ನಮ್ಮ ಜರ್ನಿ ಆಗುಂಬೆ. ಮುಲ್ಪ ಮಾತ್ರ ಜಾಗ್ರತೆ ಪೋಡು. ಮಸ್ತ್ ಎಕ್ಸ್ಪೀರಿಯನ್ಸ್ ಉಪ್ಪುನಗಲ್ ಮಾತ್ರ ಈ ಒಂಜಿ ಜಾಗೋಡು ಗಾಡಿ ಬಿಡೋಡು. ಒಟ್ರಾಶಿ ಎಡ್ಡೆ ಜಾಗ ಅಂದ್ ಬರ್ಪಿನತ್. ಬಸ್ ಮಾತ್ರ ತುಲೆ ಅವು ಬೊಕ ಕೆಲವು ಟರ್ನ್ ಉಂಡು. ಕೆಲವು ಟರ್ನ್ ಅಂಡರ್ಸ್ಟ್ಯಾಂಡಿಂಗ್ ಬೋಡು ಡ್ರೈವರ್ ನಗಲಿಗೆ. ಎದುರುಡು ಬರ್ಪಿನಗಲ್ ಉಂತೋಡು, ಒಂಜಾ ಪಿರೋಡ್ ಬರ್ಪಿನಗಲ್ ಉಂತೋಡು. ಅಂಚ ಮಾತ ಮಸ್ತ್ ಉಂಡು. ಚೂರು ಜಾಗ್ರತೆ ಪೋಡು. ಓವರ್ಟೇಕ್ ಮಾತ ಮಲ್ಪೆರೆ ಪೋರೆ ಬಲ್ಲಿ ಇಂಚಿನ ಪ್ಲೇಸ್. ಏತ್ ಜಾಗ್ರತೆ ಉಪ್ಪು ಆತ ಎಡ್ಡೆನಮ್ಮ. ಏನಪುರ ರೂಲ್ಸ್ ಉಂಡು ರೋಡುದ, ಅವೇನ್ ಪೂರ ನಿಗಲು ಫಾಲೋ ಮಲ್ತದ ಈ ಒಂಜಿ ಜಾಗಗ್ ಬರ್ತದ. ಪ್ರಕೃತಿದ ಸೊಬಗುನ ನಿಗಲು ಎಂಜಾಯ್ ಮಲ್ಪಲೆ ಎಂದು ಪನೊಂದು ಎಂಕಲಿತ್ತೆ ಘಾಟ್ ಏರೊಂದುಲ್ಲ ಆಗುಂಬೆ ಘಾಟ್. ನನ್ನ ನಮ್ಮ ಆಗುಂಬೆ ಪೋದು ಅಲ್ಪದ ಒಂಜಿ ವ್ಯೂ ನಿಗಲೆಗ್ ತೋಜವ. ಬರ್ರೆಗಿಟ್ಟು ಪ್ರಯತ್ನ ಮಲ್ಪುಲೆ ಈ ಒಂಜಿ ಜಾಗಗು. ತುಲೆ ವ್ಯೂ ತುಲೆ. ಓಲುಂಡು ಟೈಗರ್ ಉಂಡುಗೆನ ಬೋರ್ಡುಡು. ಬಾರಿ ಶೋಕದ ವ್ಯೂ, ಖುಷಿಯ ಒಂದುಂಡು. ಎಂಕಲೊಟ್ಟು ನಿಗಿಲ್ಲ ಬತ್ತಿಲಕ್ಕ ಓಡು. ಐಕೋಸ್ಕರ ಈ ಒಂಜಿ ವಿಡಿಯೋ. ಆಗುಂಬೆ ಎಂಚೊಪ್ಪುಂಟುಲೆ ಘಾಟ್ ಸೆಕ್ಷನ್. ಸಖತ್. ಅವ ಮಸ್ತ್ ಮಿತ್ತು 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 ಪೋಂದುಲ್ಲ. ಅಲ್ಪ ಬನ್ನಗ ಒಂಜಿ ದೇವೆರ್ನ ಬಂಡಿ ಇತ್ತೇರು. ಅವು ಪಂಡ ಮಸ್ತ್ ಆಕ್ಸಿಡೆಂಟ್ ಆಪಿನ ಒಂಜಿ ಸ್ಪಾಟ್ಗೆ. ಅಂಚಾದ ಅವು ಬಂಡಿನ ಮಾರಿದ ಲೆಕ್ಕ ಒಂಜಿ ಪ್ರತಿಷ್ಠಾಪನೆ ಮಲ್ದೇರು. ಅವು ತೋಜಾರಿಗೆ ಇಂಕ್ ಮದ ಮರತು ಪೋಂಡು. ಇಕುಲು ಬತ್ತರ್ಡ ತೂಲೆ. ಒಂಜಿ ವ್ಯೂ ತೂಲೆಗೆ ಮುಲ್ಪ. ವಾವ್, ಸ್ವರ್ಗಕ್ಕೆ ಏನೇ ಮೂರೆಗೇಣಿಯ. ಭಾರಿ ಶೋಕುಂಡು. ಶ್ಯಾ, ಇಂಚೆನೆ ಸುಮಾರ ಪ್ಲೇಸ್ ಉಂಡು. ಮುಗಿಲುಪೇಟೆ ಆಡ್ಬಕ್ಕ ಕುಡೊಂಜಿ ಶ್ರುತಿ ಒಂಜಿ ಮುಗಿಲ್ಪೇಟೆ ಬೊಕೊಂಜಿ ಚಿಕ್ಕಮಂಗ್ಳೂರು ಅಂದ್ ಮುಳ್ಳಯ್ಯನಗಿರಿ. ಅವು ಮಾತ ಜಾಗೋಲಿಗೆ ಪೋಡು ಇಂಚಿನ ಟೈಮ್. ಹಾ, ನಂದಿ ಹಿಲ್ಸ್ ಅಡೆ ಮಾತ ಯಾನ್ ಪ್ರಯತ್ನ ಬರ್ಪೆ ಐನಾತ್ ಟ್ರಾವೆಲ್ ವ್ಲಾಗ್ ಮಲ್ಪೆರೆಗ್. Full forest, turn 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 ಉಂಡು. ತೂಲೆ ಅಲ್ಪ. ವಾವ್, ಯಬ್ಬೋ. ಪೋಡಿಗೆ ಅಂದವೇ ಬ್ಲಾಗ್ ತೂಯಿನಗಲೆಲ್ಲ ತರಿದಿರ್ಗು ಎಂಚಿನ ವ್ಯೂ ಏ ಶ್ಯಾ. ಓ ಓ ಓ, ರೋಡ್ದುಲೆಗೆ ಫುಲ್ ಮಂಜು ಮಂಜು ಕವಿದ ವಾತಾವರಣ. ಮ್ಯೂಸಿಕ್ ಬೋರ್ಡ್ ಅಂದೆ ಇಜ್ಜಿ. ಇತ್ತೆ ಎಂಕಲ್ ಬತ್ತ ಮೂಲು ಜಾಸ್ತಿ ಪೊರ್ತು ಗಾಡಿ ಉಂತಾರೆ ಬುಡ್ಪುಜೇರು. ಮುಲ್ಪ ಒಂಜಿ ವ್ಯೂ ಉಂಡು, ಸನ್ಸೆಟ್ ಪಾಯಿಂಟ್ ಅತೆ. ಸನ್ಸೆಟ್ ಪಾಯಿಂಟ್ ಮಸ್ತ್ ಫೇಮಸ್ ಮುಲ್ಪ. ನೋ ಪಾರ್ಕಿಂಗ್ ಅಂತ ಬರುತ್ತೆ. ಒಂಜಿ 2 ಮಿನಿಟ್ ಉಂತಾರೆ ಬಿಡುವೆರು. ರಪ್ಪ ಪೋದೊಂಜಿ ವಿಡಿಯೋ ಮಲ್ಪುಗ ನಮ್ಮ ಪೋಯಿ. ಇತ್ತೆ ಮುಲ್ಪ ತುಲೆ, ಮುಲ್ ಬೋರ್ಡ್ ಬರ್ದೇರು, ಸೂರ್ಯಾಸ್ತಮಾನ ವೀಕ್ಷಣಾ ಸ್ಥಳಗೆ, ಸನ್ಸೆಟ್ ಪಾಯಿಂಟ್. ಪೋಂದುಲ್ಲ ನಮ್ಮ ಚೋಕೋ ಫಸ್ಟ್ ಟೈಮ್ ಬರ್ಪಿನಿ. ಆಣಿ ಎಂಕಲ್ ಕಿಂಜೊಪ್ಪನಗವರ ಇಡೆಗ್ ಬತ್ತಿತ್ತ. ಸ್ಕೂಟಿ ಇಡಿ ಬೈದಿನಿ ಮಾತಾಗಲ್ಲ ಉದ್ಯಾವರಡ್ದು. ಜೋಕುಲೇನು ಶ್ಲೋಕ ಶ್ಲೋಕ್ ಇತ್ತೆ ಅಪ್ಪಗ. ಶ್ಲೋಕುನು ಇಲ್ಲಡೆ ಬಿಡ್ದು ಒಯ್ದೀನಿ. ಪಾಪ ಮಾರ ಶ್ಲೋಕು. ಇನಿ ಶ್ಲೋಕು ನೆತಮ್ಮ ಇದೆ ಇಡೆಗ್. Enjoy enjoy. ಇತ್ತೆ ಸನ್ಸೆಟ್ ತೋಜು ಜಾತೆ, ಸನ್ಸೆಟ್ ತೋಜು. ಚಳಿ ಮಾರ, ಮಸ್ತ್ ಚಳಿ ಉಂಟು, ಚಳಿ ಉಂಟು. ಪೊಯ್ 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 ಬಲೆ ವೇದ್. ಮೊಬೈಲ್ ಚಂಡಿ ಮಾಡಬೇಡಿವಿ. ಎಡ್ಡೆ ಪ್ಲೇಸ್. ವಾವ್. ಮೆಲ್ಲ ಮೊಬೈಲ್, ಓಯ್ ಮೊಬೈಲ್ ಮೆಲ್ಲ. ಓಯ್, ಗಿಂಬಲ್ ಒಂಜಿ ಉಪ್ಪುನ ಇಟ್ಟು ಎಡ್ಡೆ ಒಂದುಂಡು ವಿಡಿಯೋ ಅಲ್ಪೆರೆಗ್. ಎಡ್ಡೆ ವೀವ್. ಓಯ್ ಓಯ್, ಮೆಲ್ಲ. ಮುಲ್ಪುರ ಗಾಡಿ ಬರ ಬರ್ಪಿನದುಲೆಗೆ. ಎಡ್ಡೆ ವೀವ್, ಎಡ್ಡೆ ಕ್ಲೈಮೇಟ್. ಬರ್ಸ ಬರಿ ಶೋಕುಂಡು. ಏನೋ ತೋಜಲೆ. ಏ, ಹೊಸ ಕಡೆಗೆ ತಂದು ಹೊಸ ಕಡೆ ಟ್ರೈಸ್ ಅವನು. ಏ ಚಂಡಿ, ಭಾರಿ ಶೋಕುಂಡು ಪ್ಲೇಸ್. ನಿಗಿಲ್ಲ ಬಲೆ ಎಂಜಾಯ್ ಮಲ್ಪ್ಲೆ. ನಿಕ್ಲೆ ನಗಲೇನಲೆ ತಂಬಲೆ ಮಗಲೆಲ್ಲ ತೋಜಲೆ. ಶ್ರುತಿ ನಗಲೆ ಜೋಕ್ಲೇಂಪುರ ಪೂರಾಗಲ್ಲ ತುಲೆ ಎಂಕಲ್ ಪೂರಲ್ಲ. ಏ ಶ್ಲೋಕ್, ಚಳಿ ಒಂದುಂಡಾ? ಚೋಕ ಚಳಿ ಒಂದುಂಡೆಯಾ? ಆತ್ ಮಿತ್ತು ಪೋರಣ್ ಹೆಚ್ಚಿನಗಲು ಇಡಗೆ ಬತ್ತದ ಬಕ ಪೋಪೇರು. ರಿಟರ್ನ್ ಅಂದ್ ಸನ್ಸೆಟ್ ತೂದು ಪೋಪೇರು. ನನಲ ಮಿತ್ತು ಪೋಡ ಪೋರುಂಡತೆ. ಪೋಯ್ ನಮ್ಮ ಮಿತ್ತು ಮುಟ್ಟ ಪೋಯ್. ಎಂತ ಬೈದಾತ ಆತ? ಏನಕ್ಕೆ ಅವು ಅಭ್ಯಾಸ ಪೋಡು, ಕಿನ್ನಿಡೆ ಕಲ್ಪೋಡು. ತಿರ್ತು ತೂಪಲ ಏನ್ ತಿರ್ತು ತುಪ್ಪಲ ತಿರ್ತು. ಏ ಶ್ವೇತು ತೂಯ ದಾಲ ಅಪ್ಪುಜಿ ತೂ ದಾಲ ಅಪ್ಪುಜಿಯ ದಾಲ ಅಪ್ಪುಜಿ. ಅವು ಪೋಡಿಗೆ ಇತ್ತೇನೆ ಪೋಡು ತೂಯ. ಏ ಚೋಕ, ಅಂಚಲ್ ಬೇರೆ ಅಲ್ಲಿ ನಿನ್ನ ಸ್ಕೂಲ್ ದಗ್ಲು ಪೂರ ತೂಪೇರ್. ಸ್ಲೋಕ್ ಆ ತೂಲೆ ತೂಲೆ. ನನ್ನ ಧೈರ್ಯ ಬತ್ತನಾ? ಎಸ್, ಆ ಚಳಿ ಒಂದುಂಡು. ಏ ಖುಷಿಯಣ್ಣ, ಏದಾವಲೆ ಐಟ್ ವೇದಾವಲೆ ಅಲ್ಲ ವೇತ್ತಲೆ ತುಪಿನ್ ವೇತ್ ನೆಟ ಉಂದು ಮಿತ್ತಂತ್ಲೆ. ಜಾಗ್ರತೆ ಉಪ್ಪುಲೆ. ನಿಕಲ್ನ ಜೋಗಲೇನ್ ಪೂರ, ನಿಕಲ್ನ ಜೋಕ್ಲೇನ್ ಪೂರ ನಿಕಲ್ ಜಾಗ್ರತೆ ಇರ್ತು ಒನ್ನೆ. ಎಡ್ಡೆ ಉಂಡತ್ತಲ್ಲ. ಏ ಬೊರ್ಚಿದೆ. ಹಾ ಖಾಲಿ ಜೋಕ್ಲೇನ್ ಮಾತ್ರ ಬಿಡ್ರೆ ಬಲ್ಲಿ. ನಿಗಲು ನಿಗಲ್ ಅಗಲ್ ನೋಟ್ ಉಪ್ಪೋಡು. ವೀವುತುಲೆ ಅಲ್ಪತುಲೆ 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 ವೇದ್ ಅಲ್ಪತುಲೆ ಅಲ್ಪತುಲೆ ಏತ್ ಲಾಯ್ಕ್ ವೀವ್. ಈತೆ ಸನ್ಸೆಟ್ ಪಾಯಿಂಟ್ ಒಂಜಿ ಆತ ಫೋಟೋಸ್ ವೀಡಿಯೋಸ್ ಪೂರ ಗೆತ್ತದು. ಒಂಚೂರು ದುಂಬು ಬಂದಾಗನೆ ನಮಕ್ left the side ಇಡ ಒಂಜಿ ಕಿನ್ಯ ಗಾಡಿದ ಲಕ್ಕೊಂಡು. ಈ ಬರ್ಸೋಗು ಬೆಚ್ಚ ಬೆಚ್ಚ ಪೋಡಿ ಬಕ ಏನ ಮುಂಚು ಬಜೆ ಬಕ ಮ್ಯಾಗಿ ಮತ್ತೆ ಸಿಕ್ಕುಂಡ್ಗೆ, ಚಹಾ ಕಾಫಿ ಪೂರ. ಅಂಚ ಒಂಚೂರು ತಿಂಡ್ರೆಗ್ ಬೈದ. ಮುಲ್ಪ ಕರೆಂಟ್ ಇಜ್ಜಿ. ಅಂಚ ದುಲೈದ ವಿಡಿಯೋ ಆತ ಕರೆಕ್ಟ್ ಬರೋಂದು ಇಜ್ಜಿ. ತೂಲೆ ನಿಗಲು. ಅಪೇದ ಮೇಟ್ ಚರ್ಮುರಿ ಪೂರ ಉಂಡುಗೆ. ಎರೆಗ ಚರ್ಮುರಿ ಬೋಡಿ? ಎರೆಗೆ ಚರ್ಮುರಿ? ಶ್ರುತಿಗ್ ಶ್ಲೋಕಗ್ ಪೂರ ಚರ್ಮುರಿಲ ಬೋಡ್ಗೆ. ಅಂಚ ಚರ್ಮುರಿಗ್ ಅಡೆ ಪೋಯೆರ್. ಎಂಕುಲು ಮೂಲು ಮ್ಯಾಗಿ ಚಾ ಕಾಫಿ ಪೂರ ಆರ್ಡರ್ ಮಲ್ದ. ಎಂಚ ಆಪುಣಂದ್ ಟೇಸ್ಟ್ ತೂದು ಪನ್ಪ. ಅಂಚೂರು ಚರ್ಮುರಿ ಇತ್ತಂಡು. ಮುಲ್ಪ ಮ್ಯಾಗಿ ಎಂಕಲ್ ಪಂತ, ಮ್ಯಾಗಿ ಪಂತ, ಬೊಕ ಮುಂಚಿದ ಬಜೆ, ಮುಂಚಿ ಬಜೆ ಪಂತ, ಬೆಚ್ಚ ಬೆಚ್ಚ ಕಾಫಿ ಟೀ ಪೂರ ಪಂತ. ಅದ ಮುಟ್ಟ ತಿಂದ್ರೆಗೆ ಚರ್ಮುರಿ ಬೈದನೆ ಎಂಚೊಂಡ್ಯಾ. ಖಾರ ಖಾರ ಅದೆರಡು ಕ್ರಿಸ್ಪಿ ಅದುಂಡು. ಕಡಲೆ, ಟೊಮೆಟೊ, ನೀರುಳ್ಳಿ ಪೂರ ಪಾಡ್ದೇರು, ಕೊತ್ತಂಬರಿ ಸೊಪ್ಪು. ಭಾರಿ ಟೇಸ್ಟ್ ಉಂಡು. ನಾ ಅತ್ತೊಂದು. ಮೂಲು ಒಂಜಿ ಪ್ಲೇಟ್ ಪೋಡಿ ಬಂದಿತ್ತ. ಪೋಡಿ ಎಡ್ಡೆ ಉಂಡು. ಪೀರೆದನ ಪೀರೆದ ಪೋಡಿಗೆ ಒಂದು ಪೀರೆ ಅಂದ ಒಂದು ಅಂದಿಯ ಪೀರೆ ಬೆಚ್ಚ ಬೆಚ್ಚ ಉಂಡು. ಈ ಬರ್ಸೋಗು ಬೆಚ್ಚ ಬೆಚ್ಚ ಪೋಡಿ ತಿಂದ್ರೆ ಲಾಯ್ಕ್ ಹಾಪುಡು. ಒಬ್ಬೋ ಬೆಚ್ಚ. ಅಂಚಿಡ್ ಮುಂಚಿ ಬಜೆ ಪಂತ ಅವು ರೆಡಿ ಆವೊಂದುಂಡು. ಆಯ್ತು, ಆ ಮರ್ಗಿಲ್ಡ್ ಮ್ಯಾಗಿ ರೆಡಿ ಆವೊಂದುಂಡು. ಒಂಜೇ ಜನ ಪೂರಲ ಪೂರ ಸೈಡ್ ಇಡ್ಲ ಕುಕ್ ಮಲ್ತೊಂದುಲ್ಲೆರ್. ಅಂಚಿಡ್ ಮ್ಯಾಗಿ, ಇಂಚಿಡ್ ಮುಂಚಿ ಬಜೆ, ಚಾ, ಕಾಫಿ ಪೂರ. ಒನ್ ಮ್ಯಾನ್ ಶೋ ಮೂಲ್. ಒನ್ ಮ್ಯಾನ್ ಅತ್, ಒನ್ ವುಮೆನ್ ಶೋ. ಆಯ್ತು, ಮುಂಚಿ ಬಜೆ ಎಲ್ಲ ರೆಡಿ ಆಂಡ್. ಬೆಚ್ಚ ಬೆಚ್ಚ ಮುಂಚಿ ಬಜೆ ಎಂಚ ಉಂಡು ತುಕ. ಮಾತ್ರ ಬೆಚ್ಚ ಉಂಡು. ಮ್ಯಾಗಿ ಹೊಡಿ ತಿಂತೀನಿ. ಕ್ರಿಸ್ಪಿ ಅದು ಲಾಯ್ಕ್ ಉಂಡು. ಅವು ನಮ್ಮ ನಾರ್ಮಲ್ ಮುಂಚಿಡೆ ಮಲ್ಪೊಡು, ಕಾಯಿ ಮುಂಚಿಡೆ. ಅವು ಕೂಡಲ ಸ್ಪೈಸಿ ಅದು ಲಾಯ್ಕ್. ಒಂದು ಆಗಲ ಶಿಮ್ಲಾ ಮುಂಚಿಡ್ ಮಲ್ದಿನಿ. ಅಂಚ ಅದು ಆತ್ ಖಾರ ಇಜ್ಜಿ. ಇಚ್ಚೆ ಖಾರ ಕಮ್ಮಿದ ಒಂಜಿ ಮುಂಚಿ ಬರ್ಪುಂಡತೆ, ಅವೇಟ್ ಮಲ್ಪೊಡು. ಅವು ಲಾಯ್ಕ್ ಆಪುಂಡು. ಕೂಡಲ ಖಾರ ಇಜ್ಜಿ. ಇತ್ತೆ ಮ್ಯಾಗಿ ಆರ್ಡರ್ ಮಲ್ತಿತ್ತ, ಮ್ಯಾಗಿಲ ಬೈದು. ನಾವು 1 2 3 ನೂಡಲ್ಸ್ಗೆ ಲಾಯ್ಕ್ ಆಯ್ತು. ಲೈಕ್ ಒಂಜಿ ಏನಾರ ಪಾಡ್ದಿರಾರು, ನೀರುಳ್ಳಿ, ಟೊಮೆಟೊ ಪೂರ ಕಟ್ ಮಲ್ದೇರು, ಆನಿಯನ್ ಅವು ನೆಕ್ ಪಾಡ್ದಿರುತ್ತೆ. ಚರ್ಮುರಿಗ್ ಅವೇನು ಕಟ್ ಮಲ್ತದ್ಲ ಪಾಡ್ದೇರು. ಬರ ಲಾಯ್ಕ್ ಉಂಡು. ಬೆಚ್ಚ ಬೆಚ್ಚ ತಿಂದ್ರೆ ಲಾಯ್ಕ್ ಹಾಪುಡು. ಬೊಕ ಮ್ಯಾಗಿ ಮಾತ ನಮಕ್ ಡೈಜೆಷನ್ ಪ್ರಾಬ್ಲಮ್ ಬರ್ಪುಂಡು, ಜೀರ್ಣಕ್ರಿಯೆದ ಪ್ರಾಬ್ಲಮ್ ಬರ್ಪುಂಡು. ಅಂಚ ಅದು ಎದಲ ತಿಂದ್ರೆ ಬಲ್ಲಿ, ಯಾಪಲ ಹೊರ ತಿನ್ನೋಲಿ ನಮ್ಮ ಮ್ಯಾಗಿ ದಾಲ ಪುಜ್ಜಿ. ಏನಕ್ಕೆ ಪಂಡ ಮ್ಯಾಗಿ ತಿಂದಡಗೆ ನಮ್ಮ ಒಂಜಿ ವಾರ ತಾಗುಂಗೆ ಅವು ಕರವೆರೆಗ್. ಅಂಚ ಅದು ಯಾಪಲ ಇಡತ್ತು, ಯಾಪಲ ಹೊರ ಎಡ್ಡೆ. ಇತ್ತೆ ಮ್ಯಾಗಿ ಚಾ ಮಾತೆಲ್ಲ ಆಗಿತ್ತಂಡು, ಬಾರಿ ಶೋಕಿತ್ತಂಡು. ಎಡ್ಡೆ ತಿಂಡಿ ಪೂರ ಸರ್ವ್ ಮಲ್ತೇರೆ. ಇತ್ತೆ ಎಂಕಲು ಎಂಕ್ ಆಗುಂಬೆ ಪಂಡ ಇಡೀ ಮುಟ್ಟನೆ ಬರ್ಪಿನಿ, ಯಾಪಲ ಪಿರ ಹೋಪಿನಿ. ಬೊಕ ದಾಲೆಜ್ಜಿಗೆ ಬೊಕ ಸಿರಿಮನೆ ಫಾಲ್ಸ್ ಅಂದುಂಡಿಗೆ. ಅವು ಶೃಂಗೇರಿ ಪೋಡ್ಗೆ ನಮ್ಮ ಸಿರಿಮನೆ ಫಾಲ್ಸ್. ಇತ್ತೆ ಕತ್ತಲೆ ಆತಂಡು. ನನ್ನ ಸಿರಿಮನೆ ಫಾಲ್ಸ್ ಪೂರ ದಾಲ ಸಿಕ್ಕಂದು. ಎಂಕುಲು ಇತ್ತೆ ಮುಲ್ಪರ್ದೆ ಎಂಕಲ ಜರ್ನಿ ಎಂಡ್ ಮಲ್ತದ ಕೂಡ ಪಿರ ಎಂಕಲ್ ಉಡುಪಿ ಪೋವೊಂದುಲ್ಲ. ನಾನು ಉಡುಪಿಡು ತೂಕ ಆನ್ the way ಪೋನಾಗ ಏನಾರ ಎಡ್ಡೆ ಪ್ಲೇಸ್ ಇತ್ತು. ಕತ್ತಲೆ, ನಾನು ಆ ಪ್ಲೇಸ್ ಅಂತ ಗೊತ್ತಿಜ್ಜಿ. ಎನ್ನ ಲೆಕ್ಕೊಡು ನಾನು ಎಂಕಲ್ ಇಲ್ಲೋಗೆ ಪೋಂದುಲ್ಲ. ಈ ಒಂಜಿ ವ್ಲಾಗ್ ನಾನು ಇಡೆಗೆ ಎಂಡ್ ಮಲ್ತೊಂದುಲ್ಲೆ. ನಾನು ಒಂಜಾತ್ ಎಡ್ಡೆ ಎಡ್ಡೆ ವೀಡಿಯೋಸ್ ಒಟ್ಟಿಗೆ ಯಾನ್ ನಿಕ್ಲೆನ ದುಂಬಗ್ ಬರ್ಪೆ. This is Priyanka Santosh signing off. ಮಾತೆರೆಗ್ಲ bye bye.